ನಿಗಲು 1,000 ಸ್ಕ್ವೇರ್ ಫೀಟ್ನ 22 ದಿನ ಟಾಕಲೆ 10 ದಿನ ಟಾಕಲೆ ಎಂಕ್ಲೆಗ್ ಅಗತ್ಯ ಇಜ್ಜಿ. ನಮಸ್ಕಾರ ದನಿಕುಲ್ನಗ್ಲೆಗ್ ಎಂಕ್ಲೆಗ್ ಇನ್ನಿ ಬೇಲೆ ಇತ್ತು ನಾವು ಪಂಡ ಚಾರ್ವಾಕ ದುಂಬುದವೇ ಸೈಟ್ ಯಾನು ಪಾಂದೆ ಮಾತ್ರ ರಡ್ಡು ಮೂಜಿ ರಡ್ಡು ವಾರನದ ನಾಂಡು ಅಂಚ ಸೀದ ಸೈಟ್ಗೆ ಎತ್ತೆ ಆ ಸೈಟ್ಗೆ ಎತ್ತಿದ ಸೀದ ಉರ್ಲಾಯಿಗೆ ಪೋಯ ಮುಲ್ಪದ ಬೇಲೆದ ಲಾಸ್ಟ್ ಟೈಮ್ ವೀಡಿಯೋಡು ಯಾನು ಪಾಡ್ದಿತ್ತೆ ರ್ಯಾಕ್ ಪೂರ ದೆಪ್ಪೆರುಂಡು ಫುಲ್ಲು ಚೇಂಜಸ್ ಮನ್ಪೆರುಂಡು ಅಂಚ ಧನುಷ್ನಗ್ಲು ಪೂರ ರ್ಯಾಕ್ನು ಪೂರ ದೆತ್ತದು ಅಂಚನೆ ಲಿಂಟಲ್ದ ಮಿತ್ತಿತ್ತನ ಕಲ್ಲನ್ನು ಪೂರ ಲಕ್ಕದಿರ್ದು ಐಡ್ದು ಬುಕ್ಕ ಮೂಲೊಂಜಿ ಕಾಪಾಡ್ದ ಲೆಕ್ಕ ಲೊಕೇಶನ್ ಕಟ್ಟದು ಕೊಡ್ತಿತ್ತೇರು ಅವೇ ಫಸ್ಟ್ ಪ್ಲಾನ್ ದ ಪ್ರಕಾರ ಮೂಲು ಕಾಪಾಡಿತ್ತನು ಐನು ಚೇಂಜಸ್ ಮಂತದು ಅಲ್ಲಿ ಸಾರ್ನೆ ಮಂತದು ಅವು ಹಾಲ್ಗೆ ಪ್ಲೇಸ್ಗೆ ಸರಿ ಹತ್ತು ಪಂಡದು ಈ ಸೈಡ್ಗೆ ಕೊಂಡೋದು ಬರ್ತದೆ ಮೂಲು ಕಾಪಾಟು ಕಟ್ಟುಕಂದು ಮೇಸ್ತ್ರಿನ ಪ್ಲಾನ್ ಆದಿತ್ತಂಡು ಅಂಚನೆ ಡೈನಿಂಗ್ ಹಾಲ್ಗೆ ಎಂಟ್ರಿದ ಪ್ಲೇಸ್ ಭಯಂಕರ ಮಲ್ಲೆ ಇತ್ತಂಡು ಅಂಚ ಒಂಜಿ 4-5 ಫೀಟ್ ಯಾವ ಪಂಡದು ಅಂಚ ಕಪಾಟನ್ನು ಆಡೆ ಕೊಡ್ತು ಆಡೆಗೆ ಸರಿ ಮಲ್ತ ಅಂಚನೆ ಇನಿ ಬೇಲೆಗೆ ಪೋಯಿನ ಎಂಕ 4 ಜನ ಯಾನ್ ಲೊಕೇಶನ್ನೇ ಯಾದವನ್ನೇ ಚಂದುವನ್ನೇ ಅಂಚ ಎಂಕ್ಲೆಗೆ ಮೈನ್ ಬೇಲೆ ಇತ್ತನದಾಯ್ತ ಪಂಡ ಇನಿ ಈ ಭೀಮನೊಂಜಿ ಬಾಕಿ ಮಲ್ತಿತ್ತೇರು ಐನ್ ಕರ್ತದ ದೆಪ್ಪೋಡು ಅಂಚ ಕರೆಂಟ್ ಲೈಜಲ್ಲಿ ಮೆಷಿನ್ ಪಾಡೋಲಿ ಪಂಡ ಮುರಾನಿ ಕರ್ತದ ದೆಪ್ಪನಗಲ ಅಂಚನೆ ಕರೆಂಟ್ ಇಜ್ಜಂದು ನಿರ್ಧಾರ ಚೂರು ಬಂಗಾಪೇದನಂದು ಪಂಡೊಂದಿತ್ತೇರು ಕರೆಂಟ್ ಇತ್ತನಂದ ಡಿಗ್ಗರ್ ಬುಕ್ಕ ಮೆಷಿನ್ ಪಾಡ್ದೆ ಕಟ್ಟಿ ಮುಂತದು ಸುಲಭ ದೆಪ್ಪ್ಯಾರ ಹಾಕೊಂಡು ಅಂಚ ಯಾದವನ್ನೆಲ್ಲ ಚಂದವನ್ನೆಲ್ಲ ಸೇರೊಂದು ಪೊಯ್ಯೆ ರಾಶಿ ಪಾಡಿಡ ಸುರುಕು ಕಲಪ್ಪ್ಯಾರಾಗ ಅಂಚ ಯಾದವನ್ನೇ ಮಿಕ್ಸ್ ಮಲ್ತೊಂದು ಇಪ್ಪನಾಗ ಎಂಕ್ಲಿಗೆ ದಾಯ್ತಾನ ಬೇತೆ ಬೇಲೆ ಮಲ್ಪೋಲಿ ಪಂಡದು ಲೊಕೇಶನ್ನೇ ಒಂಜಿ ಸೈಡ್ ಹಿಡ್ದು ರಾಡ್ ಪೂರ ಕರ್ತೊಂದು ಇಪ್ಪನಾಗ ಎಂಕ್ಲ ಪೊಯ್ಯೆ ಪಾಡ್ದಾತ್ ಯಾನ್ಲ ಚಂದವನ್ನೆಲ್ಲ ಈ ಪೇಕ್ ಭೀಮದ ರಾಡ್ನು ಕರ್ಪ್ಯಾರಾಗ ಸ್ಟ್ಯಾಂಡ್ನು ಸೆಟ್ ಮಂತ ಅಂಚನೆ ಆಪೇಡೆ ಯಾದವಣ್ಣನ ಸಿಮೆಂಟ್ ಪೂರ ಮಿಕ್ಸ್ ಆದ್ ರೆಡಿ ಆವಂದಿತ್ತಂಡು ಅಂಚ ಚಂದವನ್ನಿ ಸ್ಟ್ಯಾಂಡ್ಗೆ ಬರ್ತದೆ ಯಾನ್ ರಾಡ್ ಕೊಯ್ಪ ಪಂಡರು ಅಂಚ ರಾಡ್ ಕೊಯ್ಯರಾಗ ಮಿಕ್ ಬರ್ತದೆ ಎಕ್ಸೋ ಬ್ಲೇಡ್ ಕೊಯ್ಯರ ಸುರ್ಮಂತ ಅವು ಚೂರು ಬಂಗ ಇತ್ತೆ ಮೆಷಿನ್ ಪೂರ ಬತ್ತನಿಡ್ದಾರ ಚೂರು ಬಂಗ ದುಂಬುದಾಗ್ಲಿ ಪೂರ ಇಂಚನೆ ಬೇಲೆ ಮಂತೊಂದಿತ್ತನಾಗೆ ಎಕ್ಸೋ ಬ್ಲೇಡ್ ಪೂರ ಕೊಯ್ಯಿತ್ತು ಇತ್ತೆ ಪೂರ ಮೆಷಿನ್ ಬತ್ತನಿಡ್ದಾರ ಚೂರು ಸುಲಭ ಆತಂದು ಮಾತಿರೇಗಲ ಅಂಚ ಒಂಜಿ ಕೋಡಿಡೆ ಚಂದವನ್ನೇ ರಾಡ್ ಪೂರ ಕೊಯ್ಯೊಂದಿಪ್ಪನಾಗ ಈ ಪೇಡೆ ಯಾದವನ್ನೇ ಪೂರ ಕ್ಲೀನ್ ಮಂತೊಂದಿತ್ತೇರು ಅಂಚ ರಾಡ್ ಪೂರ ಕೊಯ್ದು ಬ್ಯಾಲೆನ್ಸ್ಗೆ ಕೊರ್ದಿತ್ತನ ಗುಜ್ಜಿನ ಯಾದವನ್ನೇ ಸುರುಕು ಕುಟ್ಟುದು ದೆತ್ತೇರು ಅಂಚ ಕುಟ್ಟುದು ದೆತ್ತದು ಎಂಚ ಬಲ್ಲು ಪೂರ ಪಾಡ್ದು ಫೈನಲಿ ತಿರ್ತು ನೂಕುದು ಪಾಡ್ಯ ಅಂಚನೆ ಒಂಜಿ ಕೋಡಿಡೆ ಲೊಕೇಶನ್ನೇ ಗಂಜಿ ಗರಿ ಪೂರ ದೀರ್ದು ಬತ್ತೇರು ಅಂಚ 4 ಜನಲ ಸೇರೊಂದು ಭೀಮು ಬಾರಿ ದಿನ ಎತ್ತ ನಡೆದಾರ 4 ಜನ ಓಡಿತ್ತದು ಅಂಚ ಸೇರೊಂದು ಐನು ಪಿದ್ದಾಯಿ ನೂಕುದು ಪಾಡ್ದು ಕ್ಲಿಯರ್ ಮಲ್ತ ಭೀಮುದ ರಾಡ್ ಪೂರ ಕೊಯ್ಯಿನಾಗ ಸುಮಾರು ಪೊರ್ತಾಂಡು ಅವು ಬ್ಲೇಡ್ ಡೇ ಕೊಯ್ಪು ನಡೆದಾರ ಚೂರು ಲೇಟ್ ಆಂಡು ಅಂಚ ಚಾಗಲ ಪೊರ್ತಾಂಡು ಬಂಡದು ಸೀದಾ ಪೋದು ಚಾಪರ್ದು ಬತ್ತದು ಸೀದಾ ಗೋಡೆ ಹಾಕ್ಯಾರಾಗ ಪರಾಜಿ ಪೂರ ಸೆಟ್ ಮಂತೊಂದು ಇಪ್ಪನಾಗ ಮೇಸ್ತ್ರೆಲ್ಲ ಬತ್ತಿತ್ತೇರು ಅಂಚ ಆರು ಬತ್ತದು ಕೆಲವು ಪ್ಲಾನ್ ಪೂರ ಪಂಡೇರು ಐಡ್ದು ಬೊಕ್ಕ ಸೀದಾ ಗೋಡೆಗೆ ನೀರು ಪಾಡ್ದು ಗ್ರೌಟ್ ಪೂರ ಪಾಡ್ದು ಏಪಲ್ದಲೆ ಕಾಣೆ ಸಿಮೆಂಟ್ ಹಾಕ್ಯ ಲೊಕೇಶನ್ನೇ ಒಂಜಿ ಕೊಡಿಡ್ದು ಸಾರ್ನೆಗೆ ಕೋಲು ಪಾಡೊಂದಿತ್ತೆ ಕಣೆ ಯಾಲ್ನ ಒಂಜಿ ಕೊಡಿಡ್ದು ಕೋಲು ಪಾಡ್ದು ಸಾರ್ನೆ ಮಂತದ್ದು ಮಿತ್ತದ ಗೋಡೆನು ಫುಲ್ ಫಿನಿಶ್ ಮಂತದ ಭಯಂಕರ ಬಂಗ ಇತ್ತಂಡು ವೀಡಿಯೋಡು ತೂನಾಗ ಚೂರೆ ತೋಜುನು ಅಂಚ ಬೇಲೆ ಎಂಕ್ಲೆಗ್ಲ ಮಂಡೆ ಚಾತನು ಮುಗಿನಾಗ ಚೂರೆ ಆತನಂದು ಸುಮಾರು ದಪ್ಪ ಪೋಂದಿತ್ತು ನಿರ್ದಾರ ಬೊಕ್ಕ ಬೆಂಡಲ ಇತ್ತು ನಿರ್ದಾರ ಇನ್ನೊಂದು ಚೂರು ಕವರ್ ಮಂತು ಕೊಡಿಯರ ಬಂಗಾಂಡು ಅಂಚ ಆತು ಬೇಲೆ ಮಂತದಾನೇ ಸುಮಾರು ಕೊಡ್ತಾಂಡು ಅಂಚ ಇನ್ನು ಪೂರ ಮಿತ್ತದ ಗೋಡೆನು ಫಿನಿಶ್ ಮಂತದಾತ ತಿರ್ತ್ ಲೊಕೇಶನ್ ನೆಲ ಯಾದವನ್ನೆಲ್ಲ ಒಂತೆ ಕಲ್ಲು ಕಟ್ಟಿಯರ್ ಇತ್ತಾನೆ ಅಂಚ ಆ ಕಲ್ಲನ್ನು ಕಟ್ಟಿಯರು ಯಾಲ್ನ ಚಂದವನ್ನೆಲ್ಲ ಒಂತೆ ಬೇಲೆ ಕ್ಲೀನ್ ಮನ್ಪೇರ್ ಇತ್ತಾನು ಐನು ಕ್ಲೀನ್ ಪೂರ ಮಂತದ್ದು ಒನಸ್ಸಿಗೆ ಪೊರ್ತಾಂಡು ಸೀದಾ ಒನಸ್ಸಿಗೆ ಪೋಯ ಎಡ್ಡೆ ಗಾಲಿ ಬರ್ಸಾಗ ಬೆಚ್ಚ ಗಂಜಿಲ ಬಾರಿ ಖುಷಿಯಂಡು ಸಾರ್ಲ ಪಾಡೊಂದು ಬಾರಿ ಸೋಕಡೆ ಉಂಡ ಒನಸ್ಸದ ರೆಸ್ಟ್ ಮುಗಿದ ಹಿಡ್ದು ಬೊಕ್ಕ ಸೀದಾ ಬರ್ತದ ಅಪೋಸಿಟ್ ಇತ್ತನ ಗೋಡೆಗೆ ಪರಾಜಿನ ಸೆಟ್ ಮಂತದ್ದು ಸಾರ್ನೆಗೆ ರೆಡಿ ಮಲ್ತ ಒಂಜಿ ಜನ ಕಾಮೆಂಟ್ ಮಂತಿತ್ತಂಡು ನಿಖಿಲ ದಾಯ್ತ ಮಾರ ದಿನಕ್ಕೊಂಜಿಗೆ ಬೇಲೆಗೆ ಓಪನೆ ಒಂದು ನಿಗ್ಲ ಬೇಲೆ ಸಾಗುಜಿ ಒಂದು ಎಂಕ್ಲ ಒಂಜೊಂಜಿ ದಿನ ಬೇಲೆ ಸಾಗುಜಿ ಒಂಜೊಂಜಿ ದಿನ ಸಾಗೊಂಡು ಬೊಕ್ಕ ಆ ಜನ ಪಂಡದಿತ್ತಂಡು ಎಂಚಿನ 1,000 ಸ್ಕ್ವೇರ್ ಫೀಟ್ದ ಬೇಲೆನು 22 ದಿನಟ್ಟು ಮುಗಿಪ್ಪು ಅಂದು ಎಂಕ್ಲೆಲ ಮುಗಿಪ್ಪು ಜಾಂದತ್ತು ಎಂಕ್ಲದಾಯ್ತ ಮನ್ಪ ಪಂಡ ಅಡ್ಜಸ್ಟ್ಮೆಂಟ್ ಪೊಪ್ಪ ಎಂಕ್ಲೊಂಜಿ 7-8 ಜನ 10 ಜನ ಪೊರಿಪ್ಪ ಅಂಚ ಒಂಜಿ ಸೈಟ್ ಹಿಡ್ದು ಒಂಜಿ ಸೈಟ್ಗೆ ಸುಲಾಬಡ್ ಮುಗಿತದು ಬರಿಯರ್ ಹಾಪುಂಡು ಆ ಸೈಟ್ಲೇನು ಮುಗಿತು ಒಂದು ಬರ್ತದೆ ಮೈನ್ ಬಂಗಾನಾಗ ಸಾರ್ನೆ ದಡೆಗೆ ಪೋದು ಸಾರ್ನೇನು ಫಸ್ಟ್ ಹಾಕದು ಐಡ್ದು ಬೊಕ್ಕ 2 ಜನ ಮನ್ಪುನ ಅಂಚಿತನ ಬೇಲೆನು ಕೊಡ್ದು ಎಂಕ್ಲ ಬರ್ಪುಣ ನಿಗಲೆ 1,000 ಸ್ಕ್ವೇರ್ ಫೀಟ್ನು 10 ದಿನ ಟಾಕಲೆ 20 ದಿನ ಟಾಕಲೆ ಎಂಕ್ಲೆಗ ಅಗತ್ಯ ಇಜ್ಜಿ ಎಂಕ್ಲದಾಲ ನಿಗ್ಲೆಗೆ ಶೋತೋಜ್ ಪಾರಾಗೆ ಎಂಕ್ಲೆ ಈತ ಬೇಲೆ ಮಂತೊಂದುಲ್ಲ ಪಂಡದು ಯಾನ್ ನಿಗ್ಲೆ ಕೊರ್ಪುನತ್ ಕೆಲವುದಾಗ್ಲೆಗೆ ಟ್ರಿಕ್ಸ್ ಗೊತ್ತಿಪ್ಪುಜಿ ಐಕ ಬೋಡಾತಿ ಯಾನ್ ಬೇಲೆದ ವಿಷಯನ ಪನ್ಪುನೆ ಬೊಕ್ಕ ವಾ ಮೇಸ್ತ್ರಿ ನಗ್ಲೆಗ್ಲ ಎಂಕ್ಲ ಫೈಟ್ ಕೊರಿಯರಾಗ ಬೇಲೆ ಮಲ್ಪುನ ಅತ್ತು ಬೊಕ್ಕದಾಯ್ತ ಪಂಡ ಎಂಕ್ಲ ಒಂಜೊಂಜಿ ದಿನ ಕಮ್ಮಿ ಆಪುನು ಬೇಲೆ ಇನ್ನು ಏತ ಕಮ್ಮಿ ಆತನು ಪಂಡ ಸುಮಾರು ಕಮ್ಮಿ ಆತಂಡು ಇನ್ನು ನನ್ನ ಮೇಸ್ತ್ರಿ ಎಂಚ ನೆರ್ಪೇರ ದಾಯ್ತದಂಡದು ನನ್ನ ತೂಡಾತೆ ಮೇಸ್ತ್ರಿಲು ರಡ್ಡು ಗೋಡೆಲ್ನ ಫಿನಿಶ್ ಮನ್ಪೇರ ಪಂಡದಿತ್ತೇರು ಅಂಡ
ಎಂಕ್ಲೆಗ್ ಒಂಜಿ ಈತ್ ಐರ್ದು ಬೊಕ್ಕ ಒಂಜಿ ಈ ಗೋಡೆ ಒಂಜಿ ಫುಲ್ ಫಿನಿಶ್ ಐರ್ದು ಬೊಕ್ಕ ಆಪೆದ ಗೋಡೆ ಬಾಕಿ ಆತಂಡು ಬೊಕ್ಕ ಒಂಜಿ ಈ ಗೋಡೆ ಒಂಜಿ ಈತ್ ಫಿನಿಶ್ ಆತಂಡು ಅಂಚ ಒಂಜಿ ದಿನ ಬೇಲೆ ಸಾಗುಜಿ ಅವು ದಿನ ಸಂಬಳ ಆವಡ್ ಸ್ಕ್ವೇರ್ ಫೀಟ್ ಆವಡ್ ಅವು ಪನ್ಯಾರ ಆಪುಜಿ ಅಂಚ ಎಂಕ್ಲ ಈತ್ ಬೇಲೆಲೆನ್ ಫಿನಿಶ್ ಮಂತದ್ ಐರ್ದು ಬೊಕ್ಕ ಚಾ ತಿಂಡಿ ಪೂರ ಪಾಡ್ದು ಸೀದಾ ಇಲ್ಲಡೆಗ್ ಪೋಯ